ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ. ಇನ್ನಿತ್ತ ನಮ್ಮ ರೆಸಿಪಿ ಅವೇ ಯಮ್ಮಿ ಯಮ್ಮಿ ಸ್ಟ್ರೀಟ್ ಫುಡ್ ಬಾಯ್ಲ್ಡ್ ಎಗ್ ಚಟ್ನಿ. ಬಾಯ್ಲ್ಡ್ ಎಗ್ ಚಟ್ನಿ ಮಲ್ಪೇರೆ ಫಸ್ಟ್ಗೆ ನಮ್ಮ ರಡ್ ತೆತ್ತಿನ ಬಾಯ್ಲ್ ಆಯ್ರೆ ದೀವಡು ಅವು ಬಾಯ್ಲ್ ಆವೊಂದೇ ಉಪ್ಪಡು ನನ ನಮಕ್ ಬೋಡೈನ ಐಟಮ್ಸ್ ಅರ್ಧ ನೀರುಳ್ಳಿ, ಅರ್ಧ ಟೊಮೆಟೊ, ಬೆಳ್ಳುಳ್ಳಿ, ಕೊತ್ತಂಬರಿ ಸೊಪ್ಪು, ಪುದೀನ ಸೊಪ್ಪು, ರಡ್ ಕಾಯಿ ಮುಂಚಿ, ನನ ಒಂಜಿ ಬ್ಲೆಂಡರ್ ಜಾರಡ್ ಬೆಳ್ಳುಳ್ಳಿ, ಕಾಯಿ ಮುಂಚಿ, ಪುದೀನ ಸೊಪ್ಪು, ಕೊತ್ತಂಬರಿ ಸೊಪ್ಪು, ಚೂರು ಉಪ್ಪುಲ ಪಾಡ್ದು ಶೋಕುಡೆ ಗ್ರೈಂಡ್ ಮಲ್ಪುಗ, ತುಲೆ ಬ್ಲೆಂಡರ್ ಜಾರ್ಡ್ ಗ್ರೈಂಡ್ ಮಲ್ತಿನ ಚಟ್ನಿ ರೆಡಿಯಾಂಡ್ ನನ ಅರ್ಧ ನೀರುಳ್ಳಿ ಸಣ್ಣ ಕಟ್ ಮಲ್ಪುಗ, ಟೊಮೆಟೊಲ ಸಣ್ಣ ಕಟ್ ಮಲ್ಪುಗ. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದು ನಕಲು ಇತ್ತೇನೆ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಲ್ತದು ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ನೀರುಳ್ಳಿ ಟೊಮೆಟೊ ಕಟ್ ಮಲ್ತದು ರೆಡಿಯಾಂಡ್ ನಮ ಬಾಯ್ಲ್ ಆಯ್ರೆ ದೀನ ತೆತ್ತಿ ರೆಡಿಯಾಂಡ್ ನನ ತೆತ್ತಿದ ಓಡು ದೆತ್ತದು ತೆತ್ತಿ ರಡ್ಡ ಅದು ಕಟ್ ಮಲ್ಪೊಡು ತೆತ್ತಿ ಕಟ್ ಮಲ್ತದು ರೆಡಿ. ನನ ನೆತ್ತ ಮಿತ್ತು ನಮ ಮಲ್ತನಂಚಿನ ಚಟ್ನಿ ಪಾಡೋಡು. ಚಟ್ನಿ ಪಾಡ್ದು ಟೊಮೆಟೊ ಕಟ್ ಮಲ್ತನ ಪಾಡೋಡು. ನನ ನೀರುಳ್ಳಿ ಕಟ್ ಮಲ್ತನವಲ ಪಾಡೋಡು. ಚೂರು ಉಪ್ಪುಲ ಬಿರ್ಕುಗ ತುಲೆ ನಮ್ಮ ಯಮ್ಮಿ ಯಮ್ಮಿ ಸ್ಟ್ರೀಟ್ ಫುಡ್ ಬಾಯ್ಲ್ಡ್ ಎಗ್ ಚಟ್ನಿ ರೆಡಿ. ಇಂದು ತಿನ್ಪುನ ಸ್ಟೈಲ್ ಎಂಚಪಂಡ ಒರೋನೆ ಒಂಜಿ ಪೀಸ್ ಫುಲ್ಲು ಒಟ್ಟುಗು ಬಾಯಿಗೆ ಪಾಡ್ದು ತಿಂದ ಸೂಪರ್. ಫ್ರೆಂಡ್ಸ್, ನೆಕ್ಸ್ಟ್ ಎಪಿಸೋಡ್ ತಿಗ್ಗ ಆಡೆ ಮುಟ್ಟ ಮಾತರೆಗಿಲ್ಲ. ಬಾಯ್.